ಮಾತಾಗಲೆಗ್ಲ ನಮಸ್ಕಾರ. ಬಲ್ಲಾಲ್ಸ್ ಕ್ಯಾಬೋಸ್ಗೂ ನಿಗಲೆಗೂ ವೆಲ್ಕಮ್. ಯಾನು ನಿಗಲ್ನ ಮೊಕ್ಕೇದ ಅಶ್ವಿನಿ ಆರ್ ಶೆಟ್ಟಿ. ಇನ್ನು ಯಾನು ನಿಗಲ್ನ ದುಂಬು ಒಂಜಿ ಹೆಲ್ದಿ ಆಯ್ನ ಬ್ರೇಕ್ಫಾಸ್ಟ್ ರೆಸಿಪಿ ದೊಟ್ಟುಗು ಬೈದೆ. ಅವೇ ಗ್ರೀನ್ ಪೋಹಾ, ಮಿಂಟ್ ಲೀವ್ಸ್, ಕೊರಿಯಾಂಡರ್ ಲೀವ್ಸ್ ಮತ್ತೆ ಯೂಸ್ ಮಲ್ತು ಬಲ್ಪುನ ಆರೋಗ್ಯಕರವಾಯಿನ ಒಂಜಿ ಕಾಂಡೆದ ತಿಂಡಿದ ರೆಸಿಪಿ. ನಿಗಲೆಗೆ ಇಷ್ಟ ಆಪುಂಡು ಎನ್ನದೆ ಈ ವಿಡಿಯೋ ಅತ್ತಂದ ರೆಸಿಪಿ ನಿಗಲೆಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ. ಆಯ್ನಾತ್ ನಿಗಲ ಫ್ರೆಂಡ್ಸ್ ನಗಲೊಟ್ಟುಗು ಶೇರ್ ಮಲ್ತದು. ಬಲ್ಲಾಲ್ಸ್ ಕ್ಯಾಬೋಸ್ನು ಫಸ್ಟ್ ಟೈಮ್ ತೂಪಿ ನಗಲೆಂದಾಂಡ ಸಬ್ಸ್ಕ್ರೈಬ್ ಮಲ್ತದು. ಸೈಡ್ ಇಡಿತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ತ್ರಿ. ಹೆಲ್ದಿ ಆಯ್ನ ಬ್ರೇಕ್ಫಾಸ್ಟ್ ರೆಸಿಪಿ ಗ್ರೀನ್ ಪೋಹಾ ಮಲ್ಪರೆಗ್ ಬೋಡಿತನ ಇಂಗ್ರೀಡಿಯೆಂಟ್ಸ್ ಮಲ್ಪ ತೋಜಾ ಒಂದಲ್ಲೇ ಫ್ರೆಂಡ್ಸ್. ಒಂದೇನು ನಮ್ಮ ಮಾರ್ನಿಂಗ್ ಟೈಮಗ್ಲ ಮಲ್ಪೊಲಿ ಅದು ಬಯ್ಯದನಾಗ ಜೋಕುಲ್ ಬಡಾವ ಪುಂಡು ಪಂಡ ಆ ಟೈಮಗ್ಲ ಅಗಲೆಗೆ ಒಂದೇನು ಮಲ್ತು ಕೊರಲಿ ಕ್ವಿಕ್ ಆದ್ಲ ಮಲ್ಪೊಲಿ ಒಂದೇನು ಕಲರ್ಲ ಮಸ್ತ್ ಅಟ್ರಾಕ್ಟಿವ್ ಉಪ್ಪುಂಡು ಐಕಾದ ದುಂಬಗ ಮಲ್ಲ ಬೌಲ್ ದಾತ ಒಂಜಿ ಬೌಲ್ ದಪ್ಪ ಬಜಿಲ್ದೆ ತೊಂದೆ ಅವೇನು ಅರ್ಪೆಗೆ ಪಾಡ್ದು ಒಂಚೂರು ರಿನ್ಸ್ ಮಲ್ಪಗ ನೀರಡು ನೆರೆತದಿ ಒಂದು ಇಜ್ಜಿಯಾನ ಅಡೆಗೆ ಲುಂಬಿಲಕ್ಕ ಮಲ್ತೊಂದುಲ್ಲೆ ಅರೌಂಡ್ 250 ಗ್ರಾಮ್ಸ್ ದಾತ ಉಂಡು ಐಟ್ ಬಜಿಲ್ 4 ಜನಕ್ಕೆ ಸೌ ಮಲ್ಪರೆ ಯಾ ಉಂಡು. ಇತ್ತ ಒಂಜಿ ಮಿಕ್ಸರ್ಗೆ ಅರ್ಧ ಬೌಲ್ ಪುದೀನ ಕೊತ್ತಂಬರಿ ಸೊಪ್ಪು ಪಾಡಿ, ಅರ್ಧ ಇಂಚು ದಾತು ಶುಂಠಿ, 2 ಬೆಳ್ಳುಳ್ಳಿ, 2 ಕಾಯಿ ಮುಂಚಿ, ಅರ್ಧ ಟೇಬಲ್ ಸ್ಪೂನ್ ಜೀರ್ದರಿ, ಕಿಂಜ ತುಂಡು ಚೆಕ್ಕೆ ಬಕ ಒಂಜಿ ಲವಂಗ ಈತು ಪಾಡ್ದು ನೀರು ಪಾಡ್ದು ಸಣ್ಣ ಕಡೆವೆ ಮಸ್ತ್ ನೀರು ಪಾಡೊಡ್ಚಿ ಫ್ರೆಂಡ್ಸ್. ಎಸ್ ಬಣಲೆಗೆ 2 ಟೇಬಲ್ ಸ್ಪೂನ್ ಎಣ್ಣೆ ಪಾಡಿಯೆ, 1 ಟೇಬಲ್ ಸ್ಪೂನ್ ಸಾಸಿವೆ, ಒಂತೆ ಕರಿಬೇವು, ಒಂಜಿ ಬೌಲ್ ದಾತ್ ಎಲ್ಲಿಯ ಕಟ್ ಮಲ್ದಿನ ನೀರುಳ್ಳಿ, ಒಂತೆ ಟ್ರಾನ್ಸ್ಲೂಸೆಂಟ್ ಆನ ಮುಟ್ಟ ಪೊತ್ಪುಗ ಐಕೊಂತೆ ಬೀಜ ಪಾಡಿಯೆ ಆಪ್ಷನಲ್ ಕ್ಯಾಶ್ಯೂ ಬುಡ್ಚಿ ಪನ್ಪಿನಾಗಲು ಅವೆನ್ ಸ್ಕಿಪ್ ಮಲ್ತೊನ್ನೊಲಿ. ನೆಲಕಡ್ಲೆ ಒಂಜಿ ಅರ್ಧ ಬೌಲ್ ದಾತು ಪಾಡಿಯೆ ಒಂದು ಪಾಡಂಡ ಟೇಸ್ಟ್ ಎಡ್ಡೆ ಆಪುಂಡು ಫ್ರೆಂಡ್ಸ್. ಇತ್ತೆ ಕಡೆ ದೀತಿನ ಮಸಾಲನ ಪಾಡಿಯೆ ಅವು ಪಜ್ಜಿ ವಾಸನೆ ಪೋನ ಮುಟ್ಟ ಕರೆಕ್ಟ್ ಆದವೇನು ಪೊತ್ಪುಗ ಅರ್ಧ ಟೇಬಲ್ ಸ್ಪೂನ್ ಮಂಜಲ್ದ ಪೊಡಿ, ರುಚಿಕ ಬೋಡಾಯಿನಾತು ಉಪ್ಪು ತುಲೆ ಕರೆಕ್ಟ್ ಆದ ಡ್ರೈ ಆತನ ಐಕಿತ್ತೆ ರಿನ್ಸ್ ಮಲ್ತ ದೀತಿನ ಬಜಿಲ್ ಪಾಡಿಯೆ ಐತ ಮಿತ್ತಗ 2 ಟೇಬಲ್ ಸ್ಪೂನ್ ದಾತು ಲಿಂಬೆದ ರಸ, ಒಂಜಿ ಲಿಂಬು ಪುಂಟದು ರಸ ಕಲೆ ದೀತಿನ ಒಂಜಿ ಎಲ್ಲಿಯ ಮಿಕ್ಸ್ ತುಲೆ ಇತ್ತೆ ಪೋಹಾ ವೈಟ್ ಇತ್ತಿನ ಗ್ರೀನ್ ಕಲರ್ಗೆ ಬರ್ಪುಂಡು ಮಿತ್ತಡು 2 ಟೇಬಲ್ ಸ್ಪೂನ್ ದಾತ್ ತಾರಾಯಿನ ಪಾಡಿಯೆ. ಎಸ್ ಈ ತಾಂಡ ಎಂಕಲ್ನ ಬೆಚ್ಚ ರುಚಿ ಆಯ್ನ ಆರೋಗ್ಯಕರವಾಯಿನ ಗ್ರೀನ್ ಪೋಹಾ ರೆಡಿ ಆತಂಡು ನಿಗಲ್ ಟ್ರೈ ಮಲ್ತದು ಎಂಚ ಆಂಡ್ ಪಂಡದು ಎಂಕ ತೆರಿಪಾಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.